ಹಾಯ್ ಎಲ್ಲ ನಮಸ್ಕಾರ ಮಾತ್ರೆಗ್ಲ. ಮ್ಯಾಂಗ್ಳೂರ್ ವೆನ್ನು ವ್ಲಾಗ್ಸ್ ಚಾನಲ್ಗೆ ಮಾತ್ರೆಗ್ಲ ಸ್ವಾಗತ. ಫ್ರೆಂಡ್ಸ್, ನಮ್ಮ ಇನಿ ಬೀಚ್ ರೋಡ್ ರಕ್ತೇಶ್ವರಿ ಬಿದರ್ದ ಪಂಡ ಒಂದು ಬ್ರಹ್ಮಕಲಶ ರಕ್ತೇಶ್ವರಿದ. ಅಂಚ ಓಲ್ಡ್ ಸಾರಿ, ನ್ಯೂ ಸಾರಿ ಅತ್ತು, ಓಲ್ಡ್ ಸಾರಿ, ದುಂಬುದ ಸಾರಿ ತುತ್ತುಕ ಎಂಚ ಆಪುಂಡು ತುಕ್ಕ ಅಂತ ಅಂಚ ತುತ್ತೀನಿ. ದಾಯೆ ಏಪಲ ಒಂಜೆ ತುತ್ತುನ ಮುಚ್ಚೆ ದುಂಬುದೆಲ್ಲ ಚೂರು ದುಂಬುದ ಸ್ಟೈಲ್ ಮನ್ಪುಗ ಪಂಡುದು ತುತ್ತೀನಿ. ಅಂಚ ಆರೆನ್ನ ಅಕ್ಕ ಬೈದೆರ್, ಮಹಾಲಕ್ಷ್ಮಿ ಅಕ್ಕ ಪಂಡುದು. ಚಾರ್ಲ ಎಲ್ಲ ಪೋಪುನು ಬೊಕ ನಮ್ಮೊಲ್ಲೆರ್. ಅಂಚ ಎಂಕ್ಲೆ ಪಿದಾಡ್ದ ನಿಕ್ಲೆ ತೋಜಿಪಾವೆ ತುಕ ಕ್ಲಿಪ್ಪಿಂಗ್ ದೆಪ್ಪರೆ ಆಂಡ ನಿಕ್ಲೆ ಕ್ಲಿಪ್ಪಿಂಗ್ ತೋಜಿಪಾವೆ. ಸೊ ತುಕ ಪಿದಾಡ್ಗದೆ ಪೋಯ್ತುಕ. ಎಂಕ್ಲ್ತ ಬತ್ತದ ಬೀಚ್ ರೋಡ್ ರಕ್ತೇಶ್ವರಿಗೆ ಬತ್ತು ರೀಚ್ ಆಯ. ಪಂಡ ಪಂಡ ರಶ್ ಇತ್ತನ ಉಲಾಯಿ, ಅಂಚ ಫುಲ್ ಆಯ್ಜಿ. ದಾಯೆ ಪಂಡ ಉಲಾಯಿ ಪೂರ ಕ್ಲಿಪ್ಪಿಂಗ್ ದೆಪ್ಪುಲಕ ಇಜ್ಜಂಡ. ದಾಯೆ ಪಂಡ ಮಸ್ತ್ ರಶ್ ಇತ್ತುಂಡು, ಪೂಜೆ ಆವೊಂದಿತ್ತುಂಡು, ಅಂಚ ಆಯ್ಜಿ. ಇಂದೆಟ್ ಎಂಕ್ಲು ಬತ್ತ ಉಲಾಯಿಗ್ ದೇವಸ್ಥಾನ. ಸೊ ಫೈನಲಿ ಎಂಕ್ಲ ವನಸ್ಪುರ ಆಂಡ್. ವನಸ್ಪುರ ಆದ್ ಎಂಕ್ಲ ಬರೋಂದುಲ್ಲ. ಪಂಡ ವನಸ್ ಆಂಡ್, ಮಸ್ತ್ ರಶ್ ಇತ್ತುಂಡು. ದೇವಸ್ಥಾನದ ಕೈತಲ್ ವನಸ್ ಅಂಚಿ ಸೈಡ್ ಮಲ್ದೆರ್. ಅಂಚ ವನಸ್ಪುರ ಆಂಡ್. ವನಸ್ ಬಾರಿ ಶೋಕುದ ವನಸುಲ ಇತ್ತುಂಡು. ದೇವೆರ್ನ ದರ್ಶನಲ ಆಂಡ್. ನನ ಇತ್ತೆ ಒಂಜಿ ಪತ್ತ್ ಒರ್ಂಬ ತಾರೀಕು ಮುಟ್ಟ ಉಂಡು ಬ್ರಹ್ಮಕಲಶ. ಅಂಚ ಬ್ರಹ್ಮಕಲಶ ಅಂಚ ಸೆಕೆಂಡ್ ಡೇ ಒಂಚೂರು ಕ್ಲಿಪ್ಪಿಂಗ್ ತಿಕ್ಕನ ಅಂಚ ನಿಕ್ಲೆ ತೋಜಿಪಾವೊಂದುಲ್ಲೆ. ಪಂಡ ಆನಿದ ಪ್ರತಿಷ್ಠೆ ಮನ್ಪುನ ದೇವೆರ್ನ ಗರ್ಭಗುಡಿ ಪೂರ ಕುಲ್ಲೊಂದು ಕುಲ್ಲದು ಸೆಕೆಂಡ್ ದ ಡೇಟ್ ಪ್ರತಿಷ್ಠೆ ಮಲ್ತೆರ್. ಅಂಚ ಅವೆತ ಒಂಚೂರು ಕ್ಲಿಪ್ಪಿಂಗ್ ನಿಕ್ಲೆ ಪಾಡೊಂದುಲ್ಲೆ. ಅಂಚ ಸೊ ಬಾರಿ ಶೋಕು ಇತ್ತುಂಡು, ಬಾರಿ ಲ್ಯಾಕ್ ಆದಿತ್ತುಂಡು. ಬೊಕ್ಕ ಉಂದು ವನಸ್ದಲಂಚನೆ ಮೂಜಿ ಎನಿ ಟೈಮ್ ಡ್ಲ ವನಸ್, ಚಾ, ತಿಂಡಿ ಪೂರ ಇತ್ತುಂಡು. ಬಾರಿ ಲ್ಯಾಕ್ದ ವನಸುಲು ಇತ್ತುಂಡು, ಬಾರಿ ಶೋಕುಲು ಇತ್ತುಂಡು. ಅಂಚ ನಿಕ್ಲ ಪೋದು ಒಂಜಿ ವಿಸಿಟ್ ಮನ್ಪುಲೆ. ನಿಕ್ಲೆಗ್ ಈ ವಿಡಿಯೋ ಬನ್ನ ಚೂರು ಲೇಟ್ ಆವು. ಸೊ ವಿಸಿಟ್ ಮನ್ಪುಲೆ, ನಿಕ್ಲ ಎಡ್ಡೆ ಉಂಡು. ದೇವನ ದರ್ಶನ ಪೂರ ಮನ್ಪುಲೆ, ಬಾರಿ ಶೋಕು ನಮಕ್. ಅಂಚ ಸೊ ನಿಕ್ಲೆ ಪೂರ ಏರೆಗ್ ಪೂರ ಈ ಎನ್ನ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂತ ಉಲ್ಲರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. Okay, take care, bye.